ಇರೇನು ಪರ್ ಮ್ಯಾಚ್ ಇದ ಇನ್ನಿಂತ ಮ್ಯಾಚ್ ಆಂಡತ್ತೆ ಐತ ಬಗ್ಗೆ. ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಮ್ಯಾಚ್. ಮ್ಯಾಚ್ ಇಂಟ್ರೆಸ್ಟ್ ಇಜ್ಜಾ? ಇರ್ ಮ್ಯಾಚ್ ತೂಪುನ ಇಜ್ಜಾರೆ ಅಂಡ್ ಪೊಣ್ಣಕ್ಲೆಗ್ ಸೀರಿಯಲ್. ಆ ನಿಕುಲು ಸೀರಿಯಲ್ ಓ ಅದೇ. ಹೌದು ಕಣಮ್ಮ. ರಿಯಲಿ ಲೋನಾ ಪಾರ್ಕ್, ಲೋನಾ ಪಾರ್ಕ್ ಅದ ಇದೆ ನೋಡು. ಯಾನ ಮ್ಯಾಚ್ ಜಾಸ್ತಿ ತೂಪುಜಿ, ಬಟ್ ಸತೀಶ್ ಅಣ್ಣನ ಲೆಕ್ಕೊಡು ಪಾರ್ಟಿ ಆರು ಬೊಮ್ಮನ. ಮಟನ್ ಮಟನ್. ಒಂಜಿ ಮುಕ್ಲಿ. Wicket run out. ಮತ್ತೆ ಇಂದು ವಾಮಲ್ಲ ಪ್ಲೇಯರ್ ಲಾಸ್ಟ್ ಸ್ಟಾರ್ ಫುಲ್ ರಟ್ಟು ಸಿಕ್ಸ್. ಕ್ಲೀನ್ ಬಾಲ್ ಪಡ ಬರ್ತಾರೆ. ಲಾಸ್ಟ್ ಮೂಮೆಂಟ್ ಡೈವ್ ಪಡ್ದಂದ್ರೆ ಒಂದು ಬಾಲ್ ಪಡ ಬರ್ತಾರೆ ತೂವರೆ. ಇತ್ತೆ ಇನ್ನ ಏನ ಅಭಿಪ್ರಾಯ ಮ್ಯಾಚ್? ದಾದ ಬಣ್ಣ ಲಾಸ್ಟ್ the ಮೂಜಿ ರನ್ ಔಟ್ ಅಗತ್ಯ ನಿಜಾನ್ ಆಶುತೋಷ್ ಗೊಬ್ಬುದು. ಹಾ, ಸ್ಟಾರ್ಕ್ ಎಲ್ಲ ಗೊಬ್ಬುವೆ. ಲಾಸ್ಟ್ ಓವರ್ ಆಶುತೋಷ್ ದೆತ್ತೊಂಡ್ರೆ ಗೊತ್ತಾಂಡೆ ನಾನೇ ವಿನ್ ಆಪುಜ. ಆರಾಮ ವಿನ್ ಆತೋಲಿ. ಅಂದೆ ನಮ್ಮ ಕರುಣ್ ನಾಯರ್ ಮಾರೆ ಕಮ್ ಬ್ಯಾಕ್ ಮ್ಯಾಚ್ ಆತ ಗೊಬ್ಬುದು ಮೊಕಲು ಬೇಜಾರ್. ಇದೇನು ಸ್ಟಾರ್ ವಿನ್ ಮ್ಯಾಚ್ ಬಗ್ಗೆ? ಮ್ಯಾಚ್ ನಾರ್ ಪನ್ನೇನೆ ಲಾಸ್ಟ್ ಲಾಸ್ಟ್ ಮೂಜಿ ರನ್ ಔಟ್ ಅಗತ್ಯ ನಿಟ್ಟು ಕರುಣ್ ಗೊಬ್ಬುದು ಮ್ಯಾಚ್ ವಸುದಿನ ಮ್ಯಾಚ್ ಲೆಕ್ಕ ಧರ್ಮಗುರು. ಅಣ್ಣ, ಇರೇನು ಮ್ಯಾಚ್? ತುಳು ಪಿಕ್ಚರ್. ಇದು ಮ್ಯಾಚ್. ಅವು ಅವು ಉನ್ನಿಟಿ ಆಕ್ಷನ್ ಅವು ಮೂಸೊಂದೇ ಬರ್ಪೆಜ್ಜಾರ. ಅವು ಗಾಳಿ ಡಿಂಗಿ ಕಾರ್ಟೂನ್ ಇಂಚ ಒಂದು ಮೂಸೊಂದು ಬರ್ಲ ಗಾಳಿ ಅಂಚನೆ ಮತ್ತಿದ್ ಈ ಕೂಡ್ಲೆ ಬತ್ತಾನು. ಎಲ್ಲ ಕೂಡ ರಜೆ. ಅಣ್ಣ, ಮ್ಯಾಚಿನ ಬಗ್ಗೆ ಇನ್ನ ಏನು ಅಭಿಪ್ರಾಯ ಇತ್ತದ? ಈರೇನು ಫ್ಲೈಟ್ ಪಿರಾಡ್ರೇನಾ? ಈರೇ ಪೋದು ಗುಬ್ಬಾರ. ಬಲೆ ಬಲೆ ಕುಲ್ಲೆ ಎಲ್ಲ ಕುಲ್ಲೆ. ಅಂದೆ ಈರೇನು ಪರ್ ಮ್ಯಾಚ್ ಇದ ಇನ್ನಿಂತ ಮ್ಯಾಚ್ ಆಂಡತ್ತೆ ಐತ ಬಗ್ಗೆ? ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಮ್ಯಾಚ್. ಮ್ಯಾಚ್ ಇಂಟ್ರೆಸ್ಟ್ ಇಜ್ಜಾ? ಇರ್ ಮ್ಯಾಚ್ ತೂಪುನ ಇಜ್ಜಾರೆ ಅಂಡ ಇರ್ನ ಕಂಡನಿ ತೂಪಿರತ್ತೆ ಮ್ಯಾಚ್. ಅಂದ್ ಆರ್ತಿ ಪೆರ ಇಂಟ್ರೆಸ್ಟ್ ಉಂಡು. ಇಂಟ್ರೆಸ್ಟ್ ಉಂಟು. ಇರಗೆ ಮ್ಯಾಚಿನ ಬಗ್ಗೆ ದಾಲ ಒಂದು ಇಜ್ಜಿ, ಲೇನ ದೇನ ಇಜ್ಜಿ. ಪೊಣ್ಣಕ್ಲೆಗ್ ಸೀರಿಯಲ್. ಆ ನಿಕುಲು ಸೀರಿಯಲ್ ಓ ಇರ್ನ ಸೀರಿಯಲ್ ಇಷ್ಟ? ಮಿತ್ತು ದುಂಬುದು ಒಂದಿತ್ತೆ ಇತ್ತೆ ಇಜ್ಜಿ. ಅಶ್ವಿತಾ, ಮ್ಯಾಚಿನ ಬಗ್ಗೆ ಏನ, ಮ್ಯಾಚಿನ ಬಗ್ಗೆ? ಮ್ಯಾಚ್ ಇಂಟ್ರೆಸ್ಟ್ ಉಂಟು, ಬಟ್ ಮಸಾಲ ಇಂಟ್ರೆಸ್ಟ್. ಅಂಚ. ನನ್ನ ಅಕ್ಕಗ್ ಬಾರಿ ಇಂಟ್ರೆಸ್ಟ್. ಆ ಊರುಡ. ಕುವೇಡ್ದಾರೆ. ಆ ಕುವೆಟ್ದಾರಿಗೆ ಆರು ಮ್ಯಾಚ್ ತೂಪೆರಡ. ಆರ್ತಿ ಪೆರು. ಮ್ಯಾಚ್ ಎಂಕ್ಲ ಇಂಟ್ರೆಸ್ಟ್ ಇಜ್ಜಿ, ಯಾಲ ತೂಪುಜಿ. ಮ್ಯಾಚ್ ಮುಗಿಯುವಾಗ ರಾಜೇಶ್ ಅಣ್ಣ. ಸತೀಶ್ ಅಣ್ಣನ ಲೆಕ್ಕೊಡು ಪಾರ್ಟಿ. ರಾಜಣ್ಣ, ಮ್ಯಾಚ್ ರಿಯಲ್ ಮ್ಯಾಚ್ ನನ್ನ ಒಂದೇ ಸಮಯ ಶುರು ಆಪುಂಡು. ಅದೇ. ಹೌದು ಕಣಮ್ಮ. ರಿಯಲಿ ಲೋನಾ ಪಾರ್ಕ್, ಲೋನಾ ಪಾರ್ಕ್ ಅದ. ಇನಿ ಮೇರೆ ಸತೀಶ್ ಅಣ್ಣನ ಲೆಕ್ಕೊಡು ಸೆಲೆಬ್ರೇಷನ್. ಕಡಲೆ, ಬನಾನಾ ಚಿಪ್ಸ್, ಚಿಪ್ಸ್ ಟೇಸ್ಟ್ ತುಕ ಇಂಚ ಉಂಡು ಚಿಪ್ಸ್ ಒಂದು. ರಾಜಣ್ಣ, ಒಂದು ಅಲ್ಪ ಇಲ್ಲ ಫ್ರಿಜ್ ಅಲ್ಪ. ಅಂಚ. ಅಂಚಂಡ ಬೊಂಬಾಯಿ ನೀವು ಇನ್ನಾಂಡ್ ದಿಲ್ಲಿ ದೇದೋಡು. ಯಾನ ಮ್ಯಾಚ್ ಜಾಸ್ತಿ ತೂಪುಜಿ, ಬಟ್ ಮೇಕಲ್ ಪಣೊಂದುಲ್ಲೇರು ದಿಲ್ಲಿಗೆ ವಿನ್ ಆಪುನ ಚಾನ್ಸ್ ಇತ್ತು ನಂದು. ಎನಿವೆ. ಅವು ಬರ್ರಿ, ಅವು ಬರ್ರಿ. ಆ ಮೇರೆ ನೀರ್ದ ನೀರಾವರಿ ಮಂತ್ರಿ ಮೇರೆ, ಸೊ ನೀರ್ದ ವ್ಯವಸ್ಥೆ ಮಲ್ಪಲೆ. ಅಂಚನೆ ಇನ್ನು ಮ್ಯಾಚ್ ಇದ ಒಂದು ಪೂರ ಮ್ಯಾಚ್ ಇರಕ್ಲ. ಅಪ್ಸೆಟ್ ಅಪ್ಸೆಟ್ ಎಂಗ್ಲೆಗ್ ಕರುಣ್ ನಾಯರ್ ಆಯ ಪಾಪ ಶ್ಯೆ. ఆయన సెంచరీలో మిస్ అంటే మ్యాచ్ లో పోండు. ಮ್ಯಾಚ್ ಇಲ್ಲ ಪೋಂಡು, ಸೆಂಚುರಿ ಮಿಸ್. ರಾಹುಲ್. ಅಂತ ಅವು ವಿಷಯ ಬೇತೆ. ಅತ್ತನು ಬೇತೆ. ಏತೈಟ ಕಮ್ಮಿಡ ಎಂಚ? ಆ, ದಿಲ್ಲಿ 15 ವರ್ಷ. ನಿಂಗಿನಿ ಕಕ್ಕಿನಿ. ನಿಂಗೆ ನಿಂಗೆ ಹಾಕ್ತೀನಿ. ಇರೆಗೆ ಎತ್ತಿಕ್ಕಣ ಮ್ಯಾಚ್ ಐಪಿಎಲ್ ಡೇತ್ ಈ ರೀತಿ ಮ್ಯಾಚ್ ಡೇತ್ ತಿಕ್ಕಂಡು ಅತ್ತು ಒಂದು ಕಾಸು ಆಯ್ತು. ಬೇರೆ ಕೊಂಚ 2 ಲಕ್ಷ ತಿಕ್ಕಂಡು ಅಕ್ಷಯ ನಾಗ ಪನ್ಪೇರ ಆರು ಗೊತ್ತಿದೆ ಇರೆಗೆ ಎತ್ತಿಕ್ಕಂಡು ಅನಿಲ್ ಹಾ ಮೂಜಿ ಲಕ್ಷನಾ? ಮುರಾಣಿ ಪೂರ ಬೆಚ್ಚ ಇತ್ತೆ ಕೂಡ ಶನಿ. ನಮ್ಮ ಸತೀಶ್ ಅಣ್ಣನ ಲೆಕ್ಕೊಡು ಪಾರ್ಟಿ. ಸೊ ದಾಯ ಪಂಡ ಅಶ್ವಿತಾ ಊರು ಪೋಪನ ಲೆಕ್ಕೊಡು ನಿಕ್ಲೆಗೆ ಎನ್ನ ವಿಡಿಯೋ ತೂದು ತೂದು ಸಾಕಾದ. ಅಶ್ವಿತಾ ಊರು ಪೋಪೇರು, ಅಶ್ವಿತಾ ಊರು ಪೋಪೇರು. ಕ್ಯಾನ್ಸಲ್. ಆರು ಪೋಪನ ಕ್ಯಾನ್ಸಲ್ ಕ್ಯಾನ್ಸಲ್ ಮಿನಿ ಮಲ್ತೇರ್ನಂಡ ಎನ್ನ ಯೂಟ್ಯೂಬ್ ನಾಯಿನ್ ಲೆಕ್ಕ ಕಮೆಂಟ್ ಬರು. ನನೋಲ ನನೋಲ ವಿಮಾನನೇ ಅವಲ ಕ್ಯಾನ್ಸಲ್ ಅಂಡ ದಾದ ಅನ್ಪನು ಹೌದಾ ಅನ್ಪರೆ ಅಪ್ಪಾಜಿ. ಅಂಚ ಅಂಚ ಏನ ಮಾತ ಗಮ್ಮತ್ತ ಮಲ್ದೇರ್ ಪಂಡ ಗೀ ರೈಸ್ ಅಂಚನೆ ಮಟನ್. ದಾಯ ಪಂಡ ಮಧ್ಯಾಹ್ನ ಎಂಕುಲು ಯುಗಾದಿದ ಸೆಲೆಬ್ರೇಷನ್ ಮಲ್ತಿತ್ತ ಆರೆ ಗೊತ್ತಿದ್ದ ಲಾಸ್ಟ್ ಮೂಮೆಂಟ್. ಅಂಚನೆ ಚಿಪ್ಸ್, ಕೋಲ್ಡ್ ಡ್ರಿಂಕ್ಸ್, ಚಿಪ್ಸ್ ತುಲೆ ಜವನಿಯರ ಮಾತೆಲ್ಲ ಒಟ್ಟಾತೇನೆ. ಒಂಜಿ ಮುಕ್ಲಿ. ಓ ಬಾಲೆಗಿಲ್ಲ ಎಚ್ಚರಿಕೆ ಉಂಡು. ಬಾಲೆ ಒಂದು ಈ ರೈಸ್ ಬೊಕ್ಕ ಒಂದೇ ಬರ ಕೋಡೆದ ವೆಜಿಟೇಬಲ್ ತುಲೆ ಕೋಡೆದ ವೆಜ್ ಇಲ್ಲ ಗೀ ರೈಸ್ ಇಲ್ಲ ಆರೆಗೆ ಮುಲ್ಲ ಮಟನ್ ಬೊಕ್ಕ ಗೀ ರೈಸ್ ಬಲ್ಲ ಇಂಚು ಕುಲ್ಲು. ಹಾ ಇಲ್ಲ ತರಕಾರಿ ಮಾಡು. ತರಕಾರಿ ಏರಿಗೆ ಮಾಡು. ತುಲೆ ಜವನೇರ ಪುರ ವನಸ್ ಮಾಡ್ಕೊಂಡಿಲ್ಲೇರೆ. ಲೋಕೇಶ್ ಸರ್ ಬಾರಿ ಟೆನ್ಷನ್ ಉಲ್ಲೇರೆ. ಟೆನ್ಷನ್ ಇಲ್ಲ. ನಾಳೆ ಕೂಡ ಮಾಡ್ಬೇಕು. ಅವ ಅವ. ಇಂಕೊಂದು ಗಸಿ ಜಾಸ್ತಿ. ಒಂಜಿ ಅವ ಉಂಡು ಬೇರೆ ಗಸಿ ಜಾಸ್ತಿ. ಪೀಸ್ಲ ಬೋಡು ಗಸಿಲ ಬೋಡು. ಎಂಚ ಉಂಡಣ್ಣ ಅಡಿಗೆ? ಮಟನ್ ಮಟನ್ ಕೆಂಪು ಗ್ರೇವಿ. ಅಶ್ವಿತ ಗೀತ ನಿದ್ರೆ ಅರ್ಪಣ ಅಂದ. ಬಾಳ ಶೋಕ ಆಗುಂಡು ಮಟನ್ ಗೀ ರೈಸ್ ಸೂಪರ್. ಸೂಪರ್ ಮಟನ್ ಬೊಕ ಗೀ ರೈಸ್ ಮೇರ್ ಲೋಕೇಶ್ ಸೇರಿ. ಅಣ್ಣ ಯಾರು ಮಡಂತಿರ್ದೆ ಲೋಕೇಶ್ ಪಂಡದು ನಾ ಇದು ಕೈಯಲ್ಲ ನೀವು ಕಾಲಣ್ಣ. ಅವತ್ತು ನಾಯಿ.